ಇಂಗ್ಲೀಷ್ ಫಿಲ್ಮ್ ಆಪ್ನೇಡ್ ದುಂಬು ಸೈಡಲ್ ಪಾಡ್ಬೇರು ಟ್ರೈಲರ್ಸ್ ಹೊಸ ಇಂಗ್ಲೀಷ್ ಮೂವಿ ಬರಪ್ನೇದ ಬಗ್ಗೆ ಒಂಜಿ ಎಲ್ಲಿಯ ಜಾಹೀರಾತು ಎಂಕ್ ಮಿಮಿಕ್ರಿ ಡೇಪಲ್ ಅವು ಇಂಚ ಕೇನೊಂದು ಉಪ್ಪುಂಡವು. Universal Picture presents The Last Days. John Weston, Steven Seagal and Arnold Schwarzenegger are in Last Days. Coming soon. Thank you ಬೊಟ್ಟು ಜನ ಅಣ್ಣ ಸತ್ಯ ಪನ್ಪೆ ಐಟ್ ಎಂಚಿನ ಮಾತ ಪಾತಾಡ್ದೆ ಅಂದ್ ಎಂಕ್ಲ ಅರ್ಥ ಆತಿಜಿ. ಊರು ಸುತ್ತೋಡು ಸುತ್ತದ ಪ್ರಾಣಿ ಪಕ್ಷಿ ತೂಡವನು ಬಾರಿ ಮಲ್ಲ ಆಸೆ ಇತ್ತು. ಕೈಟ್ ಕಾಸು ಬಂದ ಒಂಜಿ ಕಟ್ಟು ಕುಲುವಂತೆ ಕುಲುವಂತ ಲೆಕ್ಕನೆ ನಿದ್ರೆ ಬರೆಯರ ಸುರಾನ್ ನಿದ್ರೆಡೆ ಪ್ರಯಾಣ ಸುರು ಮಲ್ತೆ. ಸುರುತ ಪ್ರಯಾಣ ಪಕ್ಕಿಲುಪ್ಪುನ ಜಾಗುಗಲ್ಪ ಕಾಂಡರ್ ಕೊರ್ತು ಪಕ್ಕಿಲು ಕುಲ್ತೊಂದಿತ್ತ ಇಂಚ. Thank you. ಕಕ್ಕೆ ಒಂಜಿ ಕೊಡಿಟ್ಟು ಸುರುತ ಪ್ರಯಾಣ ಮಿತ್ತ ಸೀದಾ ರಡ್ನೇ ಪ್ರಯಾಣ ಅನ್ಸಿದ್ದಾಡಿ. ಅವು ಕಾಡ್ದಂಚಿ ಕಾಡದ ಬಿದಾಯ್ಡು ಬಾರಿ ಮಲ್ಲ ಗೇಟ್ ಇತ್ತನು, ಪರಾತಿ ಗೇಟ್ ಮನ್ನ ಬತ್ತು ಪೋದಿತ್ತನು. ಆ ಗೇಟ್ ದೆಪ್ಪುಡು ಗೇಟ್ ಶಬ್ದ ಮಲ್ತೊಂತು ನಿಂಚ. ಗೇಟ್ ದೆತ್ತ ಸೀದಾ ಕಾಡ್ದ ಉಲಾಯ್ ಬತ್ತೆ. ಉಲಾಯ್ ಬತ್ತೆ ಲೆಕ್ಕನೆ ಅವು ಲೈತಿನ ಕುದುರೆ ಏನಂತದು ಬೊಬ್ಬೆದಿ ಒಂದು ಬಲ್ ತುಂಬೋಂಡ ಅದ್ರ ದಿಂಚ. ನಲ್ಲಾದ ದುಮ್ಮತ್ತೆ ದುಮ್ಮನ್ನಾಗ ಅವಲ್ಲಿ ಮಾರಾಟ ಕುಲ್ದಿ ನಮ್ಮ ಹಂಗೆ ಏನಂದು ಜೋರ್ ಮಲ್ಪೆರ ಸುರು ಮಲ್ತಾನೆ ಗಿಂಚ ಇತ್ತೆ ಪೋಡಿಗೆಲ್ಲ ನನ್ನ ಬೇತೆ ಬೇತೆ ಪ್ರಾಣಿలు ತಿಕ್ಕು ಪನ್ಪಿನ ಪೋಡಿಗೆಡು ಮಲ್ಲ ಮಲ್ಲ ಜಜ್ಜಿ ಒಂದು ಸೀದಾ ಕಾಡಿದ ಪಿದಾಯಿ ಬತ್ತೆ. ಪಿದಾಯಿ ಬತ್ತೆ ಲೆಕ್ಕನೆ ಚೀಯರ್ ದಿಕ್ಕಿನಿ ಉದ್ದ ಗೊಂಜಿ ಕಂಡ ಕಂಡೋಡು ಪೆತ್ತ ಎರ್ಮೆ ಬಕ್ಕ ಕೋರಿದ ತಿನ್ನೊಂದಿತ್ತ ಏನಂತ ಇನ್ನ ಪೆತ್ತ ಬಕ್ಕ ಎರ್ಮೆ ರಡ್ಲ ಒಟ್ಟಿಗೆ ಸೇರಿದು ಸ್ವಾಗತ ಮಲ್ತಿ ಲೆಕ್ಕಾಂಡೆ ಇಂಚ ಅವು ಇಂಚ ಬುಲ್ತೊಂದಿತ್ತ. ಬೆನ್ನೇರು ಬತ್ತೇರು ಬೆನ್ನೇರು ಬತ್ತೇರು ಪನ್ಮಲೆಗ ಎಂಕಕ್ಕೆ ಏನಂತುಂಡು ಪೆತ್ತಲೆ ಎರ್ಮೆಲ್ಲ ಬುಲಿಪುನಾಗ ಐದೊಟ್ಟಿಗೆ ಒಂಜಿ ಕೋರಿ ಏನಂತುಂಡು ವರನ್ನೇ ಅಜಪ್ಪಡು ಬುಲಿಪೆರ ಸುರು ಮಲ್ತುಂಡು. ನಾನು ಐಕದ ಅಲೆಚ್ಚಿಗೆ ಅಮ್ಮೆ ಆಪನ ಬೊಡ್ತೀನಿ ಸೀದಾ ದುಂಬತ್ತೆ. ದುಂಬತ್ತೆ ಲೆಕ್ಕನೆ ತೀರ ದಿಕ್ಕಿನ ಒಂಜಿ ಮಿಮಿಕ್ರಿ ಶಾಲೆ ಅಲ್ಪ ಮಾಸ್ಟರ್ ಹಾಜರ್ಲೆ ತಂತ ಲೆಕ್ಕನೆ ಜೋಕಲ್ ಮಿಮಿಕ್ರಿ ಉತ್ತರ ಕೊರೊಂದಿತ್ತಿರು. ಮಾಸ್ಟರ್ ನಾಯ್ದ ಬುದಾರ್ಲೆ ಪುಡುಂದಂಡ ಜೋಕಲ್ ಮಾತ ನಾಯ್ದ ಲೆಕ್ಕನೆ ಕೊರತೊಂದು ಉತ್ತರ ಕೊರೊಂದಿತ್ತ. Master Tommy A, Tommy B, Tommy C, Tommy K ನೊಂಜಿ ಕಾಟ್ನ. Thank you. ಕಾಟ್ನಾಯ್ದ ಮಿತ್ತು ಅಂತೆ ಮೋಕೆ ಜಾಸ್ತಿ ನಿಲ್ಲಿ. Tommy N, Tommy Z master ಪಂಡಿತ ಟಾಮಿ ಎಡ್ದು ಸಡ್ಡು ಮುಟ್ಟ ಓದೊಂದು 2 ನಿಮಿಷ ಪಿದಾಯಿಪೋದು ಬರ್ಪೇನ್ ನಾಯಿಲಿ ಎತ್ತು ಬಂಡಲಾತೆ. Thank you. ಸೀದಾ ದುಂಬಾದಿನ ರೈಲ್ವೆ ಸ್ಟೇಷನ್ ನಂಚಿ ಅಲ್ಪ ರೈಲು ಪಿದಾಡೊಂದಿತ್ತು ನಿಂಚ. Thank you. Railway station ಸೀದಾ ದುಂಬು ಪೇಂಟೆದಂಚಿ ಬತ್ತೆ ಅಲ್ಪ ತುಯರ್ ದಿಕ್ಕಿನೊಂಜಿ ತುಯರ್ ದಿಕ್ಕಿನೊಂಜಿ ಮ್ಯೂಸಿಕ್ ಕ್ಲಾಸ್ ಅಲ್ಪ ಡ್ರಮ್ಸ್ಲಿನ್ ಮಾತಾಡ್ಬಿಟ್ಟು ಒಂದು ಮಿಮಿಕ್ರಿಡ್ ಎಳಿನ್ಮ ಸೊರಕ್ಲಿನ ಒಟ್ಟಿಗೆ ಮಲ್ಪನ ರೀತಿ ಮ್ಯೂಸಿಕ್. Thank you. ಸೀದಾ ಅಲ್ತರ ದುಂಬು ಏರ್ಪೋರ್ಟ್ ದಂಚಿ ಬತ್ತೆ ಅಲ್ಪ ವಿಮಾನ ಪಿದೊಡಂದಿತ್ತು ನಿಂಚ. Thank you. ಮಿತ್ತಿಡ ವಿಮಾನ ಮಾಯ ಅಂತ ಕಡೆ ತಿರ್ತಿರಿ ಪಾಗೆಲ್ಲ ಮಾಯ ಅಣ್ಣಂದದ ಕಾಡು ಸಾದಿ ಅದು ಪೋಡು ಬಂದ್ವಿನ ಪೋಡಿಗಡಿ ಮಲ್ಲ ಮಲ್ಲ ಹಚ್ಚಿದಿ ಒಂದು ಸೀದಾ ಕಾಡ್ದ ಕೈತಲ್ ಬತ್ತೆ ಬನ್ನ ಕಾತಲ ತಿಗರೆ ಗಟ್ಟಿ ಬಂದು ಸೀದಾ ಕಾಡ್ದ ಉಲ ಇಪ್ಪಗುಡ್ದಂಡ ಹೆಂಗೆ ತುಯರ ಈಗ ಒಂಜಿ ಪಿಲಿ ಏನಂತದ್ದು ಬೆರಿ ಬತ್ತೊಂಬತ್ತು ನನ್ನ ನಿಂಚ. ಆ ಪಿಲಿ ಏನಮಿತ್ತು ಲಾಗಿದೆ ಏನಂತ ತಿನಿಯರ ಏನಾಗ ಹೆಂಗೆ ಎಚ್ಚರಿಗೆಲ್ಲ ಇದ್ರೆಡಿತ್ತೆ ಆದ್ನೇಟು. Thank you. ಇದನ್ನ ದಿನ ಪೋಯ್ಲೆಗೆ ನಂಗೆ ಮಾತ ಹೊಸ ಹೊಸ ಫುಡ್ಡು ಬರೋದಿಲ್ಲ. ನಂಗೆ ಟಿ ವಿ ತೂಬೇಕು ಗೊತ್ತಾವಿನ ಅವುಗೆ ಅಂದುಗೆ ಪಿಜ್ಜಾಗೆ ಬರ್ಗರ್ಗೆ ಒಂಜಿ ರಾಶಿ. ಅವೆ ಕೆಲವರು ತಿನ್ಪೇರು ತಿಂದು ಕೆಲವರಿಗೆ ಗೆಡ್ಡೆ ಆಪುಜಿ ಕೆಲವರು ಟೇಸ್ಟ್ ಆಪು ನಕಲ ಹಾಕಲ್ಲ ಟೇಸ್ಟ್ ತಮ್ಮಿತ್ತು. ಸೊ ಈ ಹೊಸ ಹೊಸ ಫುಡ್ ದೊಡ್ಡಿಗಿನ ಅರಮನೆಗೆ ಹೊಸ ಹೊಸ ಸೀಕಲ್ಲ ಬರ ಸುರಾತ ದುಂಬುದ ಸೀಕದ ಪುದರೆ ಬೇತೆ ನಿದ್ದ ಸೀಕದ ಪುದರೆ ಬೇತೆ. ಸೊ ಈ ಹೊಸ ಹೊಸ ಸೀಕ್ಲೆ ಪಿರ ಹೊಸ ಹೊಸ ಮಾರ್ತಿಲ್ಲ ಬರ ಸುರಾತ ಪಿರ ಹೊಸ ಹೊಸ ವ್ಯಾಯಾಮ ಅಲ್ಲ ದುಂಬು ಮಾತೆ ಎಂಚ ಅಂದ್ ಮಾತೆರೆಗ್ಲ ಒಂಜೇ ವ್ಯಾಯಾಮ ಎತ್ತೀನಿ ಅವು ನಮ್ಮ ವ್ಯಾಯಾಮ ಶಾಲೆ ಇಡ್ಬೋದು ಮಲ್ತ ಒಂದು ಇತ್ತು ಅಪಗ ಬೇತೆ ಬೇತೆ ದಾಲೆಜ್ಜ ಇತ್ತೆ ಅಂಚತ್ತು ಆ ವ್ಯಾಯಾಮ ಮಲ್ತ ನೇ ಕೆಡ್ಡೆ ಈ ವ್ಯಾಯಾಮ ಮಲ್ತ I ಕೆಡ್ಡೆ ಅಂಚ ಮಾತ ಮಾತ ಡಿವೈಡ್ ಡಿವೈಡ್ ಅದು ಪೋತುಂಡು ಮಾತಲ್ಲ ಅಂಚನೆ ಎಂಡಲ ಬಂಡಿರು ದಾಲಜಿ ಇಂಚ ಉಗುರು ಕುಜಾಲ್ ತಾಲೊಂದಿತ್ತು ನೈಕ್ ಉಗುರುನು ತರೆ ತೊಂದು ಇತ್ತನ ಕುಜಾಲ್ ತಾಲ್ನ ಉಂತುನು ಪಿರ ಬರ್ಪುನು ಬಂಡಿರು ಯಾನ್ ತರೆ ತಿನ್ನಿ ತರೆ ತಿನ್ನಿ ಉಗುರ್ಲ ಹೋಯ್ನಿ ಕುಜಾಲ ಹೋಯ್ನಿ ತಿಂದಾಣ ನಿಕ್ಲು ಪಾರ್ಕ್ಲೇನು ಮಾತ ತುಯರ್ ಬಂದ ಪಾರ್ಕ್ ಮಾತ ಎಂಜಾಯ್ ಮಾಡ ದುಂಬು ಮಾತ ಜರ ಮನೆ ಹಾಕಲ ಒಂಜಿ ನೆಮ್ಮದಿಗೋಸ್ಕರ ಬೋದು ಕುಲೋನಿತ್ತೀರು ಒಂಜಿ ಅಣ್ಣ ಬರೋದಿಲ್ಲ ಅಲ್ಪ ವಾಕಿಂಗ್ ಸುರಾಂಡ್ ಜಾಗಿಂಗ್ ಸುರಾಂಡ್ ಇತ್ತೆ ಮಾತ ಪಾರ್ಕ್ಲೆ ಮಾತ ಪೋಯಾರು ಬಂದಣ್ಣ ಜನಕುಲು ಅಕಲಾತಿಗೆ ದಾಲ ಪ್ರೋಗ್ರಾಮ್ ದಾಲ ಆಪುಜಿ ಒಂಜಿ ರೌಂಡ್ ಅಪ್ ಆಡ್ದು ಅಕಲಾತಿಗೆ ತಾಟಿ ಬೊಟ್ಟುಲ್ಲ ತಿಳಿಪುಂಡು ತಾಟಿ ಬೊಟ್ಟೆ ತಿಳಿಬಿಡು ತಾಟಿ ಅಕಲ ಮನೆ ಮೊಗುಲು ತಿಳಿಪುಂಡು ಇಂದು ಮಾತ ವ್ಯಾಯಾಮ ಇತ್ತದ ಇಂದು ಈತ ಅಣ್ಣ ಮಲ್ಲೆತ್ತು ಯಾನರ ಕದರಿ ಬಾರ್ ಕೊಡ್ತು ಹೋಗುದಿಲ್ಲ ಒಂಜಿ ಜನ ಬಲ್ಲದಿ ಡೇಟ್ ನಾಲಾಯಿ ಬಿದಾಯಬಾರ್ದು ಅಂತಂದ್ರೆ ಹಿಂಗೆ ಗೊತ್ತಾನದು ಹೂವು ಹೊಸ ಸೀಕಿಗೆ ಹೊಸ ವ್ಯಾಯಾಮ ಅದು ಕೊಡು ಏರಪ್ಪ ಅಂದ ಕಡ ಪಡ್ತೀವಿ ಇನ್ನು ಇಲ್ಲಡು ಬೊಡೇದಿ ಮಾತಾವಿನ ಮಲ್ಪರೆ ಉಡುಪು ಜಲ್ದ ಜೋಕುಲು ಪೋಡಿ ರೈಕು ಮೊಗುಲು ಪಾರ್ಕ್ ಬತ್ತು ಏರೇರೇನು ಮಾತ ಪೋಡಿ ಕಟ್ಟಾವ ನೀತಿಂದ ಅಣ್ಣ ನಿಕ್ಲೇ ಒಂದು ವಿಷಯ ಗೊತ್ತುಪು ನಮ್ಮ ದೇಶಡ್ ಸ್ಟಾರ್ಟ್ ಆತಂದ್ರೆ yoga day yoga day yoga day so ಇಂಚನೆ ಎಂಕುಲು ಒಂಜಿ ಯೋಗಾಸನ ಮಲ್ಪರೆ ಬಿದಾಡ್ನೆ 10 15 ಜನ ಇದು ಸೆಲೆಬ್ರೇಟ್ ಮಲ್ಪರೆ ಯೋಗಾಸನದ ಜಾಗೆ ಅಂಚೆತ್ತಿನ ಬಣ್ಣ ಬಾರಿ ಸೈಲೆಂಟ್ ಜಾಗೆ ಅಲ್ಪ ಒಂಜಿ ಸ್ಟ್ರಿಕ್ಟ್ ಯೋಗಾಸನದ ಮಾಸ್ಟರ್ ಇತ್ತೇರು ಬಾರಿ ಕಷ್ಟೋಡು 10 ಯೋಗಾಸನ ಮುಟ ಮಲ್ತನು ಬೊಕ್ಕ ಬಾರಿ ನರಕ ಬತ್ತದು 15 ಮುಟ ಬತ್ತ ಎಂಚಲ ಅಂಡ್ 15 ಅನ್ನಕ ದಮ್ಮು ಮಿತ್ತು ಪೋತುನು ಅಪಗ ಪಿ ಡಿ ಮಾಸ್ಟರ್ ಒಂದೇರು ಯೋಗದ ಮಾಸ್ಟರ್ ಪಂಡ ಶುರು ಮಲ್ತೇರು ನನ್ನ ಒಂಜಿ ಉಂಡು ಬಂಡೆ ಈಗ್ಲಿಗೆ ನಲ್ಲ ಪೋಡಿಗೆಲ್ಲ ಕೆರಸುರ ನಂದಾದ ದಾಲಜ್ಜಿ ಜಾಸ್ತಿ ದಾಲಜ್ಜಿ ಗಾಲಿಂದ ಎತ್ತದು ಉಲಾಯಿ ಉಂತಾಯಿರ ಬಂಡೆ ಸರಿ ಈತು ಬಂತು ನನ್ನ ಗಾಲಿ ಉಂತಾಯಿರ ದಾದಾಯಿರ ಶುರು ಮಲ್ತ ಸರಿ ಯಾವ ಗಾಲಿ ಹೋಯ್ತ ಸ್ಟ್ರಿಕ್ಟ್ದ ಯೋಗದ ಮಾಸ್ಟರ್ ಸೈಲೆಂಟ್ದ ಜಾಗೆ ಗಾಲಿ ಹೋಯ್ತ ಒಂಜೂರು ಹೊರತುಡೆ ಮಾಸ್ಟರ್ ಬಂಡೆ ರೌದಾದ ಕೇಂದ್ರ ಯಾನ್ ಬಂಡೆ ಮಾಸ್ಟರ್ ಓಲಾ ಗಾಲಿ ಲೀಕ ಉಂಡು ಬಂಡೆ ಯಾರು ಬಂಡೆ ಶೇ ಅಂಜೆ ಮತ್ತೆ ಅಜ್ಜಿ ನಿಗುಲು ಒಂಜಿ ನಿಗುಲು ಪಿರೋರ ಮನ್ಪ್ಲೆ ಬಂಡೆ ನಿಗುಲು ಮುಂಗು ಕೈ ಬತ್ತಲೆ ಬಂಡೆ ಯಾನ್ ಬಂಡೆ ಮಾಸ್ಟರ್ ಸ್ವಲ್ಪ ಗಾಲಿ ಲೀಕ ಲೇಖನೆ ಮಾತ ಮುಂಗು ಕೈ ಬತ್ತದ ಆತನ ಮಾಸ್ಟರ್ ಬಂಡೆ ಅರೆಗೆ ಇಂಜಿನ್ ಅಂದ ಅರ್ಥ ಆಗಿ ನಿಗುಲು ಒಂಜಿ ನಿಗುಲು ಪಿರೋರ ಮನ್ಪ್ಲೆ ಇತ್ತದ ಅಲ್ಲ ನಿಕ್ಲೆ ಮಲ್ತದ್ರೆ ಅಪಕ ಮುಂಗು ರಡ್ಡು ಬಿಡಲು ಒತ್ತು ಬತ್ತಲೆ ಬಂಡೆ ಸರಿ ಯಾವ ಪಿರೋರ ಹೋಯ್ತ ಮೂಂಗುನ್ ಬತ್ತಿಯ ಆಡಲ್ಲ ಮಾಸ್ಟರ್ ಬಂಡಿರಂದು ಮೂಗು ಕೈ ಬತ್ತಿಲ್ಲ ఒకಲ ಲೀಕ ಒಂದುಂಡ ಮಾರ ಬಂಡೆ ಯಾನ್ ಬಂಡೆ ಮಾಸ್ಟರ್ ಮುಂಗುಡು ಬಾಯಿ ಲೀಕ್ ಒಂದು ಜವ್ ಬೇತಿನಿ ಜಾಗ ಲೀಕ್ ಒಂದು ಮಾಸ್ಟರ್ ಅಂತ ಬಂದುಬಿಡಿ. Thank you. ಹಾಸ್ಯದ ದುಂಬುದ ಭಾಗ ಬರಂದಿಲ್ಲ, ಹಾಸ್ಯಲು ನಲ್ಲಾತು ಕಾತೊಂದೇವಿಲ್ಲ. ಸೊ ದುಂಬುದ ಭಾಗಕ್ಕೆ ಬರ್ಮೀಡು ದುಂಬು ಒಂಜಾತು ಕೆಲವು ಹಾಸ್ಯಲಿ ನಾನು ಮುಲ್ಪ ಮಲ್ತೊಂದಿಲ್ಲ. ಇತ್ತ ದಿನ ಬೇತೆ ಬೇತೆ ಹಾಸ್ಯಲು ಪಾತೇರ್ನ ಪನ್ನಾಗ ನಂಗೆ ಸುರೂಪು ನೆನಪಾಪುನ ಪೊನ್ನು ಪೊಂಜೋಲ್ಲ ಹೈಟ್ಲ ಮದ್ಮ್ಯಾತಿನಕಲು ಓಲ್ಲ ಒಂಜಿ ಕೊಟ್ಟು ತಿಕ್ಕೊಂಡಿರು ಬಂದಾಂಡ ಅಕಲ ಬೇತೆ ಬೇತೆ ವಿಷಯದ ನಟ್ಟು ಅಕಲ ಕಂಡರಿನ ಬಗ್ಗೆ ಒಂಜಿ ರಡ್ಡು ಪಾತೇರ ಬರ್ಪುಂಡು. ಅವರ ಎಂಚೆ ಪಂಡ ಕಂಡನಾಗ ನಿರ್ಪುನ ಪೂಗಾರನ ಅಂದ್ಲ ಗೊತ್ತಾಗುದು. ಅವು ಎಂಚೆ ಪಂಡ ಏನೊಂಜಿ ಕಂಡನಿ ಏತು ಪಾಪ ಪಂಡ ರಾತ್ರಿ ಇಲ್ಲಡೆ ಬತ್ತೇರು ವನಸ್ ಬಂತೇರು ನಾಯ್ದ ಲೆಕ್ಕ ಜಿತ್ತೇರು ನಿರ್ನ ಪುಗಾರ್ನ ಆತುರ್ ಜನ ಬಿರೋರ್ತಿ ಪಂಡ ಸುರು ಮಲ್ಪಾಲ್ ಆರ್ಲ ಅಂಚನೆ ಯಾನು ಹೊರವರದಾಲ ಪಂಡುಂಡುಂಡತ ಮಂಗ ಲೆಕ್ಕನೆ ಮಲ್ಪುನುಂಡು ನೆರ್ಪುನ ಪುಗಾರ್ನೇ ಗೊತ್ತಾಗುದು. ಇಂಚೆ ಉಪ್ಪುನಗರ ಅಡ್ಡು ಬೇತೆ ಬೇತೆ ಇಲ್ಲದ ಮಾರ್ಮಲಲ್ಲ ಸೇರುಂಡೆ ಹೈಟ್ಲ ಒಂಜಿ ಮಾರ್ಮಲ್ನ ಮಾಮಿ ತೀರ್ಬೋತು. ಆ ಖುಷಿ ನೋಡ್ತಿ ಬಿರೋರ್ತಿಡ ಪನೇರ ಸುರು ಮಲ್ತಾಳೆ ರಡ್ ಜನ ತಿಕ್ಕೊಂಡೇರು ಪಾತರ ಕತೆ ಸುರ ಬೊಕ ಎಂಚೊಲ್ಲಯ್ಯ ಯಾನ್ ತೊಂದರೆಗೆ ಮಾಡ್ದೆ ಸೌಖ್ಯ ಎಂಚೊಲ್ಲ ಯಾನ್ಲ ತೊಂದರೆ ಇದೆಯಾ ನೀಕೊಂಜಿ ವಿಷಯ ಗೊತ್ತುಂಡ ಎಂಚಿನ ಎನ್ನ ಮಾಮಿ ತೀರ್ಪೋಯಿನತಯ ಚಾನ್ಸ್ ಮಾರೈತೆ ಎಂಚ ತೀರ್ಪೋಯಿನೆಂಚ ಆರಿಲ್ಲದಿದ್ರದ ಗುವೇಲ್ಗಲಾಗಿದೆ ಸುಸೈಡ್ ಮಲ್ತೊಂದ್ಯ ಚಾನ್ಸ್ ನಿನ್ನ ಎಂಗ್ಲಿನ ನಡ್ತಿಲಾಗೆ ಮಾಮಿಲೊಲ್ಲರು ಗುವೆಲ್ಲುಂಡು ದಾದ ಪ್ರಯೋಜನ ಆಯ್ಕೆ ಈ ಮಾರ್ಮಾಲು ಮಾಮಿಲ ಗುವೆಲ್ಲ ಇತ್ತಂಡ ಯಾವುಜಿ ಒಂದ ನಮ್ಮ ಪ್ರಯತ್ನ ಅಲ್ಲ ಬೋಡು ನೂಕುದು ಬಾಡ್ನ. Thank you. ಮರ ಇಲ್ಲದ ಬೇಲೆಗೆ ಸೇರ್ರೆ ಬಲ್ಲಿ ವಾ ಕಿರಿಕಿರಿಯ ವಾ ಕಿರಿಕಿರಿ ಆದ ನೀನ ಒಂಜಿ ಬೇಲೆ ಮಂತ್ರ ಮಲ್ಲದನಿ ಕಾಪುಜಿ ಬೊಕ್ಕೊಂಜಿ ಬೇಲೆ ಮಂತ್ರ ಎಲ್ಲಿದನಿ ಕಾಪುಜಿ ಒಟ್ಟಾರ ಕಿರಿಕಿರಿ ಯಾನು ಬೇಲೆ ಮನ್ಪನಾಗ ಪಾತಿರುವೆಗೆ ಅದು ಪಾತೆರಂದ ಏರಗಾಲನ ಬೇಲೆ ಮನ್ಪರ ಆಪುನ ಹೆಂಗೆ ಒಂಚೂರು ಬೇಲೆ ಅಪ್ಪನ ಒಂಚೂರು ಪಾತಿರುಡು ಇತ್ತನ ಬರೀ ಇತ್ತನಾಗಲ್ಲ ಕಾಯ್ತಲ್ಲ ಇತ್ತನಾಗಲ್ಲ ಪಾತಿರುಡು ನಿಕ್ಲು ಈ ಬೊಟ್ಟದಾದ ಉಪ್ಪುನಿ ಈ ಬೊಟ್ಟದಾದ ದನಿ ಆಪಲ್ ಆಫೀಸ್ಗೆ ಹೋನ ಒಂಜಿ ಬೊಟ್ಟ ಮಾರ್ದು ಓಪುನಿ ಇಂಡಿ ಅಂತ ಜನ ಡೇಂಜರ್ ಅಂತ ಗೊತ್ತಾರಾಗ ಬೇರೆ ಈ ಬೊಟ್ಟಾರ್ದು ಎಂಕ್ ರೋಡ್ ಕಡೆ ಪೆರೆಜ್ ಮಾತಾ ವೆಹಿಕಲ್ ದಕ್ಕಲ ಉಂತುನಿ ಅಕ್ಲೆಗೆ ಒಂದು ಸಿಗ್ನಲ್ ತೂಯಿಲ್ಲ ಕಾಪುನಿ ಮಾತಾ ವೆಹಿಕಲ್ ದಕ್ಕಲು ಉಂತಾಡು ಆಂಡ ಯಾನ್ ಪಾತೆರ್ನ ಮಾತ್ರ ಉಂತವ ಇನಿ ಎರಾಳೋರಿ ಪಾತೆರ ತಿಕ್ಕದೊಂದು ಅಡ್ಡಾತು ಎರಾಳೋರಿ ಬೋರಿ ಬಸ್ ಹಾ ಒರಿ ಬೋರಿ ಬಸ್ ಬರೋದು ಬಲ ರಜನಿಕಾಂತ್ ಅತ್ತು ವಿಜಯಕಾಂತ್ ಅತ್ತು ಮಣಿಕಾಂತ್ ಅತ್ತು ಬೊಕ ಇರು ಏರು ಮಾರ ಯಾನ್ ಕಾಲಿ ಕಾಂತು they ಓ ಕಾಂತಪ್ಪಣ್ಣ ದಾನೆ ಬತ್ತಿಂದಾನೆ ಮೇ ಗೋಪಾಲಲ್ಲಿ ಏರು ಗೋಪಾಲ ಎನ್ನ ದೋಸ್ತಿ ನಿನ್ನ ದನಿ ಗೋಪಾಲಲ್ಲಿ they ಆರು ಇನ್ನೊಂದು ಪ್ರೋಗ್ರಾಮ್ ಉಂಡು ಪೋಯ್ನಾತು ಅಪ್ಪುದಂಡ ಹಾ ಏನು ಬಿಡ್ದು ಪೋಯ್ನ ಆರು ಪ್ರೋಗ್ರಾಮ್ ಹೋಯ್ನ ಆರು ಮೈನ್ ಗೆಸ್ಟ್ ಚೆಕ್ ದಾನೆ ಆ ಏನನ್ ಬರ್ರೆ ಒಟ್ಟು ಫೋರ್ ಬಂದಿತ್ತು ಹಾ. ಆ ಏನ ಬಿಡ್ದು ಪೋಯ್ನಿತ್ತೆ ಅಪ್ಪಕಂಡ ಇರೊಂದು ಬೇಲೆ ಅನ್ಪ್ಲಿ ಈ ಬೇಲದ ಯಪ್ಪನ ಯಾಂದೆ ಬೇಲೆ ಅನ್ಕೊಂಡು ಅಂಚತ್ತಿ ಬಗ ಇರ್ಡ ಮೊಬೈಲ್ ಉಂಡ ಮೊಬೈಲ್ ಉಂಡು ಆರು ನಾ ನಂಬರ್ ಉಂಡ ನಂಬರ್ ಉಂಡು ಬರ ಕಾಲ್ ಹಾಕ್ಲಿ ಅವ ಹೆಂಗ್ ಗೊತ್ತೀಗ they ಓ ಓ ಅದ ರಡ್ಡು ನಂಬರ್ ಉಂಡು ಇರು ಒಂಜೆಕ್ ಮಲ್ಪೋರ ರಡ್ಡೆಕ್ ಮಲ್ಪೋರ ಯಾನ್ ರೆಡ್ಡೆಕ್ ಮಲ್ಪೆ ಯಾನ್ ಒಂಜೆಕ್ ಮಲ್ಪೋರ ಸೆಕಿ ನರಕಡೆ நான் ஆட்டக்கார ஆட்டக்கார நாலு தெரிஞ்ச ரூட்டுக்கார நியாயம் உள்ள ரேட்டுக்கார நல்லவங்க கூட்டுக்கார ಹಲೋ ಆ ಆ ಆ ಒಲೆ ಒಲು ಈ ಪೊತ್ತು ಮುಟ್ಟುದಾಂಡ ಅಯ್ಯ ಯಾಮೂಲಿ ಇಲ್ಲ ಬೈದ ಅದಲ್ಲಿ ಇತ್ತಿಕರಿಗೆ ಒಟ್ಟು ಒಟ್ಟು ಫಾರೆನ್ ಬಂದಿತ್ತಿ ಅದ ನಾನು ಇಲ್ಲ ಕಾಪೆ ಈ ಮಾತ ಮುಗಿತು ಬಲ್ಲ ಫಂಕ್ಷನ್ ಮುಗಿತು ಬಲ್ಲ ಆ ಬಾವು ಅದೊಂದು ಬೇಲೆ ದೇವರು ಇಲ್ಲಿ ಎಂಚ ಆಯ್ ಬೇಜಾಕರೆ ಈ ಆಯ್ತು ಮತ್ತೆ ಟೆನ್ಷನ್ ಆ ಅವು ಅವು ಮತ್ತೆ ಟೆನ್ಷನ್ ಏತು ಬೇಜಾಕರೆ ಬಕ್ಕಿತ್ತು ಯಾನ ಏನು ಎಂಟು ಈ ಟೆನ್ಷನ್ ಬಚ್ಚಿ ಬಲ್ಲ ನಮ್ಮ ವಾವ ಬೆಜಕರೆ ಪಕ್ಕಿನಿ ಶೂಟ್ ಮಲ್ತಿರ್ತ ಒಂದೊಂದು ಬಾರಿ ಮಲ್ಲ ಬೆಜಕರೆ ಪಕ್ಕೆ ಬತ್ತಿನ ಮೀನಿ ಅಡೆಗೆ ಬಡಿಯಾ they ದನಿ ದಿಕ್ಕೇರ ದಾನಿ ದಾದ ಬಂಡೇರು ಬರ್ಪೇರಿ ದಾನಿ ಬರ್ಪೇರಿ ನೀರು ಲೊತ್ತೊಂದು ಬಾರೆ ಛೇ ಕಡೆ ಮುಟ್ಟ ಪಾತ್ರೆ ನಿಂತಿರು ಮಾರ ಇಂಥ ಪಾತ್ರೆ ದಾದ ದಾನಿ ಬರ್ಪೇರಿಗೆನಾ ಛೇ ಎಕ್ಕಡೆ ಮುಟ್ಟ ಮಲ್ತು ನಿಂತಿರು ಮಾರ್ರೆ ದಾನಿ ದಾದ ಮಲ್ತೇನೆ ಹಾ ಚಾ ಬರ್ಪಾರ ಚಾ ಚಾ ಬರ್ಪೆ ಚಾ ಬರ್ಪೆ ಚಾ ಲೈಟ್ ಉಪ್ಪಡ ಸ್ಟ್ರಾಂಗ್ ಉಪ್ಪಡ ಚಾ ಎಲ್ಲಗನೆ ಸ್ಟ್ರಾಂಗ್ ಉಪ್ಪಡ ಸ್ಟ್ರಾಂಗ್ ಒಂದು ಚಾಕ್ ಸಕ್ಕರೆ ಪಾಡತೆ ಎಂಕ್ ಡಯಾಬಿಟಿಸ್ ಇಜ್ಜಿ ಸಕ್ಕರೆ ಪಾಡ್ ಅತ್ ಸಕ್ಕರೆ ಬೇತ ಕನವಡ ಅತ್ ಚಾ ಬೇತ ಕನವಡ ಬಾಯಿಗ್ ಬಂಗ ದೆಪ್ಪುವಾರು ಸಕ್ಕರೆ ಪಾಡ್ದೆ ಪತ್ತೊಂಬಲೆ ಅತ್ ಚಾಕ್ ಪೇರ್ ಪಾಡತೆ they peer ಪಾಡಂದಿವಲ್ಲ ಚಾ ಆಪುನ ಮಾರೆ ಪೇರ್ ಪಡಿಟ್ಟು ಚಾ ಆಪುಜಿ ಅಂಜಿ ಕೆಲಸ ಆಗ್ಲಿ ಪೇರ್ ಪಾಡ್ದೆ ಪತ್ತೊಂಬಲೆ ಪೇರ್ ಪಾಡ್ದೆ ಪೇರ್ ಪಾಡ್ದೆ ಪೇರು ಪೆತ್ತದಾವ ಎರ್ಮೆದಾವ ಏಡ್ದಾವ ಒಂಟೆದಾವ ಒಂಟದ ಪೇರ್ ಕಂಡ್ರೆ ಒಟ್ಟೆ ದುಬೈ ಪೋಪರ ಇರುತ್ತೆ ಪೆತ್ತದ ಪೇರ್ದನೆ ಪೆತ್ತದ ಬೇರೆ ನೋ ಪೆತ್ತವೋ ಜರ್ಸಿ ಬೆತ್ತವ ಊರ್ದ ಬೆತ್ತ ಊರ್ದ ಪೆತ್ತದಾವ ಊರ್ದ ಬೆತ್ತವ ಊರ್ದ ಪೆತ್ತ ಊರ್ದ ಬೆತ್ತದ ಊರ್ದ ಬೆತ್ತ ಓ ಕಪ್ಪುದಾವ ಬೊಲ್ದುದಾವ ಕೆಂಪುದಾವ ಕೆಂಪು ಕೆಂಪು ಬೆತ್ತ ಪೇಂಟ್ ಹಾಕರಿಂದ ಪೊಪ್ಪ ಮತ್ತಿನಿ ಕಪ್ಪು ಬೆತ್ತದ ನಾವೇ ಚಾತೊಟ್ಟಿಗೆಲ್ಲ ತಿನ್ನಿಯರ ಮೀನು ಬೇಡ ಚಾತೊಟ್ಟಿಗೆ ಬಿಸ್ಕಿಟ್ ಬಿಸ್ಕಿಟ್ ಅವು ಬಿಸ್ಕಿಟ್ ಅವು ಬಿಸ್ಕಿಟ್ ಚಾ they they biscuit crack ತಕೋ ಐಡಿಯಾ ಸಿಕ್ಕೋ ಪಾರ್ಲೆಜೋ ಓರಿಯೋ ಮಾರಿಯೋ ಇಚ್ಛೆ ಮಾರ ಕೇಳಕ್ಕೆ ಮಾತ ಇತ್ತಿತ್ತು ದೊಡ್ಡ ಮೆನು ಕೊರ್ಪಾರಿ ಅದು ಕೇಳೋಣತ್ತೆ ಒಂಜಿ ಎಂಕ್ ಕ್ರಾಕ್ ಜಾಕ್ ಅವು crack jack crack jack crack jack packet ಡೆ ಕನಾವಡ ಅತ್ತು ಟೇಟ್ ಕನಾವಡ ಒಂಜಿ ಕೆಲಸ ಅಲ್ಪ್ಲೆ ಬಟ್ಟೆ ಇಡ್ಕನ್ಲೆ ತಿಂಡ್ರೆಗ್ ನಾಲ್ ಬಿಸ್ಕೆಟ್ ಮಾರೆ ಪ್ಲೇಟ್ ನೋ ಪ್ಲೇಟೋ ಸ್ಟೀಲ್ ಪ್ಲೇಟೋ ಅದು ಎಲ್ಮಿನ್ ಪ್ಲೇಟೋ ಪೇಪರ್ ಪ್ಲೇಟೋ ದಕ್ಕಲ ಪ್ಲೇಟೋ ಎಂಕ್ ತಿನ್ನರೆ ಗತ ಸ್ಟೀಲ್ the plate ಯಾವ ಅದು ಬಿಸ್ಕಿಟ್ ಸ್ವೀಟ್ ಉಪ್ಪಡ ಸಾಲ್ಟ್ ಉಪ್ಪಡ ಇರ್ನ ಚಾಲ ಬುರ್ಚಿ ಇರ್ನ ಬಿಸ್ಕಿಟ್ಲ ಬುರ್ಚಿ ಬೊಕ್ಕ ಒಂಚೂರು ನೀರು ಕಾಣ್ಲಿ ಪರಿಯರ್ ಅತ್ತು ಮೀಯರೆಗ್ ಪರಿಯರ್ ಒಂಚೂರು ನೀರು ನೀರೇ ಹಾ ಪರಿಯರ ನೀರು ನೀರು ಕೂಲ್ದಾವ ಟ್ಯಾಪ್ದಾವ ಬೋರ್ವೆಲ್ದಾವ ಸುದೆತ್ತಾವ ಕೂಯಲ್ದ ನೀರು ಕೂಯಲ್ದ ನೀರು ಲೋಟೆಡ್ ಕಣವಡ ಚೆಂಬುಡು ಕಣವಡ ಕೊಡಪನಾಡ್ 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 ಮೂಲೆ ಮೀಪೆನ್ ಪರ್ರೆಗೆ ಒಂಜಿ ಲೋಟೆಡ್ ನೀರು ಕನ್ಲೆ ಮಾರೆ ಲೋಟೆಡ್ ಹಾ ಲೋಟ ಸ್ಟೀಲ್ ಲೋಟವ ಎಲ್ಮಿನ್ ಲೋಟವ ಪೇಪರ್ ಲೋಟವ ಪ್ಲಾಸ್ಟಿಕ್ ಲೋಟವ ತಕ್ಕುನ ಲೋಟವ ಅದೇ ಸ್ಟೀಲ್ the ಲೋಟ ಸ್ಟೀಲ್ ಲೋಟ ಸ್ಟೀಲ್ the ಲೋಟ ಸ್ಟೀಲ್ the ಲೋಟ ಸ್ಟೀಲ್ the ಲೋಟ ಸ್ಟೀಲ್ the ಲೋಟ ನೀರು ಬೆಚ್ಚುಪ್ಪಡ ಚೌಲಿಪ್ಪಡ ಚೌಲಿ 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 ಅದು ಬೆಚ್ಚಾದ ಚೌಲಿ ಆತನ ಅವತ್ತು ಚೌಲಿ ಚುಪ್ ಚೌಲ್ ನೀರು ಚೌಲ್ ನೀರು ಅವ ಈಗ ಇದಕ್ಕೆ ಟೆನ್ಷನ್ ಆಪದೆ ಬೊಕ್ಕ ಈ ನಮ್ನ ಪ್ರಶ್ನೆ ಕೇಳಿ ಇರಗಲ್ಲ ಟೆನ್ಷನ್ ಆಪುಜ ಮಾರೆ ಇನ್ನ ಟೆನ್ಷನ್ ಪೋಂಡ್ ಬಲ್ಲಿ ಇನ್ನ ಟೆನ್ಷನ್ ಪೋಯರೆ ಯಾನು ಈ ಪದ್ಯ ಮಾಡಡಿ ಸಿಂಗರ್ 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 ಅದು ಸಿಂಗರ್ ಕಟ್ಮುಟ್ಟ ಭಾರಿ ಅವತಾರ ಬಂದಿತ್ತೆ ಇತ್ತ ಕಲ್ಪ ಮಗ್ಗ ಸಿಂಗರ್ ಅದ ಸಿಂಗರ್ ಪದ್ಯ ಮಾಡಡಿ ಈಗ ಪದ್ಯಾನ್ ಪದ್ಯ ಪದ್ಯ ಪದ್ಯಾನ್ ನೇ ಪದ್ಯ ಫಿಲ್ಮ್ ಸಾಂಗ್ ಅವ ಆಲ್ಬಮ್ ಸಾಂಗ್ ಇದು ಚೀಟಿಂಗ್ ಕ್ವಶನ್ ತಪ್ಪಿತ್ತು ಕ್ವಶನ್ ಕೇಳ್ರೆ ಬಲ್ಲಿ ಏಕ್ ಏಕ್ film song film film song film song film Kannada Hindi Tamil Malayalam Gujarati Tulu Kannada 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 ನೇ ಕನ್ನಡ ನೇ ಕನ್ನಡ ನಡಿಯರ್ ನಾವು ರಾಜ್ಕುಮಾರ್ ನಾವು ಇಷ್ಟು ಅನಂತನಾಗ್ ಸುದೀಪ್ ಪುನೀತ್ ರಾಜ್ಕುಮಾರ್ ಪುಲಿಪ್ಪನ ನಿಂಚವತ್ತು ಅದೇ ಈಗ ರಾಜ್ಕುಮಾರ್ ರಾವ್ ರಾಜ್ಕುಮಾರ್ ರಾಜ್ಕುಮಾರ್ ನೇ ರಾಜ್ಕುಮಾರ್ ನೇ ಅವತ್ತು ರಾಜ್ಕುಮಾರ್ ನೊಟ್ಟಿಗೆ ಬಿ ಬಿ ಶ್ರೀನಿವಾಸ್ ಪಂತನ ಬಾಡೆ ರಾಜ್ಕುಮಾರ್ ನಾವು ರಾಜ್ಕುಮಾರ್ ಪಂತಿನ ನಾವು ನೇ ರಾಜ್ಕುಮಾರ್ ಡ್ಯೂಟ್ ಸಾಂಗ್ ಮಾಡತ್ತು ಸೋಲೋ ಸಾಂಗ್ ಸೋಲೋ ಸಾಂಗ್ ಅವು ವರ ಬಂದ ಮಾರೆ ಸೋಲೋ ಸೋಲೋ ನೇ ಸೋಲೋ ಸಾಂಗ್ ನೇ ರಾಜ್ಕುಮಾರ್ ನಾ ಹ್ಯಾಪಿ ಸಾಂಗ್ ಬೋಡೆ ಸ್ಯಾಡ್ ಸಾಂಗ್ ಇಡಬಲ ಇಡಬಲ ನಾನೊಂಜಿ ಶಬ್ದ ಮಿನಿ ಪಾತಿರೋದು ಪಾತ್ರನ ತೋರ್ಪೆ ಮಗ್ಗ ತೋರ್ಪೆ ಮಗ್ಗ ಬಲ್ತ ಕಾಟ ತೋರ್ಪೋರ ದತ್ತ ಕಾಟ ತೋರ್ಪೋರ ರಡ್ಡು ಕಾರಿಲ್ಲ ತೋರ್ಪೆ ಮಗ್ಗ.